ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸಾರಿ ಏನೊಂಜಿ ಇಲ್ಲೇ ಮಟ್ಟದ ವಾಯ್ಸ್ ಓವರ್ ಮಂತೊಂದುಲ್ಲೆ ವಿಷಯದಾದ ಪಂಡ ಯಾನ್ ವ್ಲಾಗ್ ಮಂತೊಂದು ಪೋಯಿನ ರೈಡ್ದ ವೀಡಿಯೋಸ್ ಕ್ರ್ಯಾಶ್ ಆಂಡ್ ಸೊ ಅಂಚ ಡಿಲೀಟ್ ಆಯ್ನದ್ರ ಎಂಕಿತ್ತೆ ಬೇತೆ ಉಪಾಯ ಇಜ್ಜಂದನಿಕ್ಕೆ ಯಾನ್ ವಾಯ್ಸ್ ಓವರ್ ಮಂತೊಂದುಲ್ಲೆ. ಸಾರಿ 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 ಪೂರ ವೀಡಿಯೋ ಕ್ರ್ಯಾಶ್ ಆತಿಜಿ. ಬಂತ ವೀಡಿಯೋ ಉಂಡು ಲಾಸ್ಟ್ ಒಂಜಿ ಅರ್ಧ ಗಂಟೆದ ಪೋಯಿನ ವೀಡಿಯೋಸ್ ಉಂಡು. ಸೊ ಅವೇನೇನಂತೆ ಪಾಡುವೆ ಅವೇನು ಪಾಡ್ದು ನೆಕ್ಸ್ಟ್ ಅವ ಅಲ್ತ್ರದ್ದು ಬೊಕ್ಕದೇನು ವರಂಗದ ವೀಡಿಯೋ ಪಾಡುವೆ. ಸಾರಿ ಗೈಸ್ ಮಾತೆಲ್ಲ ಅಡ್ಜಸ್ಟ್ ಮಂತ ನೋಡು, ಇನ್ನೊಂದೇ ಮಿಸ್ಟೇಕ್ ಆಯ್ನಿ. ಥ್ಯಾಂಕ್ ಯು ಸೋ ಮಚ್. ಅರ್ಧ ಗಂಟೆ ಬೈ. ಓಕೆ ನನಗೆ ಅರ್ಧ ಗಂಟೆ ಉಂಟು. ತೂವಲಿ ನೇಚರ್ ಎಂಚ ಒಳ್ಳೆ ಕಾಪು ಕಾಪು ಕಾಡು ಪಚ್ಚೆ ಪಚ್ಚೆ ಕಾಡು ನೀರಲ್ಲಿ ಕೂಡದು ಕಪ್ಪು ಕಪ್ಪು ಹೋಯ್ತು ನಮ್ದು. ಆ್ಯಕ್ಚುಲಿ ನಮಗೆ ದೂರ ಹೋಗೋದಿಲ್ಲ ಪಂಡ ಕೋಡ್ಲುತೀರ್ಥ ಫಾಲ್ಸ್ ಹೋಗೋದಿಲ್ಲ. ಸೊ ಅಂತ ಸಿಚುವೇಶನ್ ಎಂಚಂಡು ಗೊತ್ತಿದ್ದಿತ್ತೆ ಜೋರು ಮುರಾಂಚ ಬರ್ಸ ಆ್ಯಕ್ಚುಲಿ ಮುಜ್ಜಿನ ಜೋರು ಬರ್ಸ. ಸೊ ಅನ್ನ ಸಿಚುವೇಶನ್ ಎಂಚಂಡು ಗೊತ್ತಿದ್ದಿ ತೂಕ ಹರಿಯಾಗಡೆ ಎಂಚ ಎಪ್ಪುನು ತೂಕ ತೂಕ ಅದು ಹೋಯ್ ಫಸ್ಟ್ ಟೈಮ್ ಹೋಗ್ನಿ ಲಾಂಗ್ ಟ್ರಿಪ್ ಅವಳ ನಮ್ಮ ಹೊಸ ಬೈಕ್. ಸೊ ಎಂಚ ಗೊತ್ತಿದ್ದಿ ತೂಕ ಬೈ ಬರ್ತೀನಿ ನಾನು 30 ಮಿನಿಟ್ಸ್ ಉಂಟು ಮುಳ್ಪಾಡಿ. ಒಳ್ಳೆ ಕಾಡು ಕಾಡಿನ ಮಧ್ಯ ನನ್ನ ಪಯಣ. ಒಳ್ಳೆ ಮರ ಪುರ 3 ದಿನ ನೆಪ್ಪನೆ ಸ್ವಲ್ಪ ಗೋಲಿ ಪ್ಲೇಸ್. ಅಭಯಾರಣ್ಯ ಕಾಡು ಆ ಗುಪ್ಪೆಗೆ 18 ಕಿಲೋಮೀಟರ್ಸ್ ನಡೆದು ನಮ್ಮ ಸಾಧಿ. ಏನಾದ್ರೆ ಲಿಮಿಟೆಡ್ ಮೋಡ್ ನಮ್ಮ ಅದಾದ ಬಂದರೆ ಭಾಳ ಜನ ನಾವು ಅಂತ ನೆಲನೇ ಬೋರ್ಡ್ ಅದ್ರ ಕೂಡ ಬರ್ತೇವೆ. ಮರ ಪುರ ತುಲೆ ಅರ್ಧ ಸಾದಿ ಪುರ ಬೂಟ್ ಲೈಟಿಂಗ್ ಆಪುನ ನಾವು ಕೀಳೋಲೆ ಬರ್ತೀವಿ. Karnataka ಕಿಲೋಮೀಟರ್ ನಾಯಿ ಇದೆ ಎಚ್ಚರಿಕೆ ಎತ್ತುಕೊಂಡ ಕಾಡು ಬಂದು ನಾಯಿ ಮಲ್ಲ ವಿಷಯ. ಸೊ ಈ ಸ್ವಲ್ಪ ನಮ್ಮ ರೈಟ್ಗೆ ನೋಡು ಊಟ ತಿಂತಾಗ Supita Beverage, Sita Nadi.
ವಾವ್ ಬ್ಯೂಟಿ. ಬಾರಿ ನಮ್ಮ ಬೈಕ್ ಪಂತನ ರೋಡು ಆಫ್ ರೋಡು. ಬಸ್ ಉಂಡು ಹೋಗೊಂದಿಲ್ಲ. ನನ್ನ 29 ಮಿನಿಟ್ಸ್ ಉಂಟು ಮಾರೆ. ಸರಿ ಇರೋದಾಗ್ಲಿ ಅಂತೂ ಜಾಗ ಬರ್ಸರ್ದಾದ ಒಂಜಿ ಚೂರು ದುಮ್ಮುವತ್ತ ಅವಿ ಸುದೆ ತೋಜಿ ಪೇರ ಬಣ್ಣತ ಅಲ್ಪ ಮಿಸ್ ಆಯ್ತು. ನಮ್ಮ ದ್ವಾರದಲ್ಲ ಕೋಡ್ ಅಲ್ಲ ಕೂಡ್ಲುತೀರ್ಥ ಫಾಲ್ಸ್. ಶೆಟ್ ಹೆಜ್ಜಿಗೆ ನಾನೇ ಬಂದೆ ಬೇಟೆಗಾರಲ್ಪ ಓಲಜ್ಜ ದೂರ ಬಂದ ಈ ಮೇತ ಒಂದುಂಡದು ಸೋಮೇಶ್ವರ ಅಂದ ಆಗಲು ಪೊಲೀಸ್ ಹಾಕ್ಲ ಅದು ನೋಡಿದೆ. ನೀರು ಜಾಸ್ತಿ ಉಂಟಿಗೆ ಪೊಲೀಸ್ ತಗೊಳ್ಳಿಯ ಗೊತ್ತಾಗುದು. ನನ್ನ ಬಿದನ್ನ ಗಲಿಗೆ ಸರಿ ಇದ್ದದ ಓಡೆ ಬೋಂಡಲ್ಲ ಒಂಜಿ ಬರ್ತಿ ಎತ್ತಿಜ. ಆ್ಯಕ್ಚುಲಿ ಎಂಕ್ಲು ಕೂಡ್ಲುತೀರ್ಥ ಪೋಪಿನ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಂಡ್ ದಯಪಂಡ ಅವಳು
ಕೂಡ್ಲುತೀರ್ಥ ಬಂದುಂಡು ತಾತ್ಕಾಲಿಕವಾಗಿ ಮುಚ್ಚಲಾಗಿದೆ ಬಾರ್ದೆ ಎಂಕ್ಲೆ. ಸೊ ಅಡೆಮುಟ ಹೋದ ಅಲ್ಪ ರಿಟರ್ನ್ ಬತ್ತ ಎಂಕ್ಲೆ ಆ್ಯಕ್ಚುಲಿ ವರಂಗಡುಲ್ಲ ಜೈನ್ ಟೆಂಪಲ್ದು. ಸೊ ಇಡೆ ಬತ್ತ ಬರ್ಪಿನ ರೂಟು ರಿಟರ್ನ್ ರೂಟು. ಸೊ ಮಸ್ತ್ ಬೇಜಾರ ಒಂದೊಂದು ಪೋಯಿನ ಸಾದಿ ಮುಟ್ಟಿಜಿದ್ದು. ಸೊ ಇದು ಎಂಕ್ಲೆ ವರಂಗ ಬತ್ತ ನೆಕ್ಸ್ಟ್ ಪ್ಲ್ಯಾನ್ ತೂಕ ದೂರ ಪೋಪಿನಿಲ್ಲಿ ಗಂಟೆ 10 ಗಂಟೆ ಅಂಡಿ ತೂಕ. ಓಕೆ ವರಂಗ ಟೆಂಪಲ್ ಬತ್ತ ಅದರ ಪೋಲ್ ಬರ್ಕ Vamos para que se